ಹಾಯ್ ನಮಸ್ತೆ ಯಾನ್ನಿಕಲ್ನ ತುಳುನಾಡದ ಪುಣ್ಣು ವೀಣಾ ಜಿ ಬಜಗೋಳಿ ಮಾತೆರೆಗ್ಲ ಆಟಿ ಅಮಾವಾಸ್ಯದ ಎಡ್ಡೆಪ್ಪು. ಈ ಆಟಿ ತಿಂಗೊಳ್ದ ವಿಶೇಷದಾದ ಪನ್ನಗ ನಮ್ಮ ಪೂರ್ವಜರಿಪ್ಪುನ ಕಾಲಡ್ ಈ ಆಟಿ ತಿಂಗೊಲ್ ಪನ್ನ ಭಾರಿ ಬಂಗದ ತಿಂಗೊಲು ಆದಿತ್ತಂಗೆ. ತಿನರೆ ತಿನಸುಗೆ ಗತಿ ಇಪ್ಪಂದೆ ಅಟ್ಟೊಡಿತ್ತಿನಂಚಿನ ಕೃಷಿತ ನುಪ್ಪು ತಿನಸು ಪುರ ಖಾಲಿ ಆಪುನಂಚಿನ ತಿಂಗೊಲು ಪನ್ನಗ ಈ ಆಟಿ ತಿಂಗೊಲು. ಅದಾಗ ನಮ್ಮನ ಪೂರ್ವಜರು ದಾದ ಮಲ್ತೊಂದಿತ್ತೇರು ಪನ್ನಗ ತಿನರೆ ಬಂಜಿಗೆ ದಾದಂಡಲ ಬೋಡತೆ ಐಕೋಸ್ಕರ ಪಿದೈ ಬತ್ತದು ಜಾಲದ ಇಲ್ಲದ ಸುತ್ತಮುತ್ತ ತುಯ್ಯರ್ಗೆ ಅದಾಗ ಅಗ್ಲಿಯಾಗಿ ತೋಜಿನಿ ಈ ತೊಜಂಕ್ ಆದಿಪ್ಪು ಅಂಚನೆ ತಿಮ್ಮರೆ ತೇವುದಿರೆ ಈ ತೇವುದಿರೆಟ್ ಮಲ್ಪುನ ಪತ್ರಡ್ಡೆ ಅಂಚನೆ ತೊಜಂಕದ ಚಟ್ಟಂಬಡೆ ಇಂದು ಪುರ ತೊಜಂಕದ ಸುಕ್ಕ ಒಂದು ಪೂರ ಮಾತ ಟೈಮ್ ಉಡ್ಲ ಮಲ್ಪುಜೇರ ಆಟಿದ ಟೈಮ್ ಉಡ್ ಮಾತ್ರ ಮಲ್ಪುನ ಅವು ಪೂರ ಇಡ್ಲಿಗ್ಲ ಗೊತ್ತುಂಡು. ಇನ್ನು ಆಟಿದ ಅಮಾವಾಸ್ಯೆ ಈ ವರ್ಷ ಎನ್ನ ಅಪ್ಪೆಲ್ಲಡು ಪಾಲದ ಕೆತ್ತದ ಕಷಾಯ ಪರವನಿತ್ತೆ. ಈ ಸಲ ಫಸ್ಟ್ ಎಂಕ ಮದ್ಮೆ ಆಯ್ಬೊಕ್ಕ ಕಣ್ಣನಿಲ್ಲಡು ಇನ್ನು ಎಂಕನಿಲ್ಲಡು ಎಂಚ ಆಟಿದ ಅಮಾವಾಸ್ಯದ ಮರ್ದು ಪರಿಯ ಆಯ್ತೊಂಜಿ ಎಲ್ಲಿಯ ವೀಡಿಯೋ ಉಂಡು ತೂ ಅಂದಲಿ. ಆಟಿದ ಅಮಾವಾಸ್ಯೆದಾನಿ ಮಲ್ಪುನ ಪಾಲದ ಕೆತ್ತದ ಕಷಾಯ ಅವು ಭಾರಿ ಶ್ರೇಷ್ಠ ಆಯಿನಂಚಿನ ಮಲ್ದು. ಆಟಿದ ಅಮಾವಾಸ್ಯೆದಾನಿ ಕಾಂಡೆ ಬೇಗ ಲಕ್ಕದು ಕಲ್ಲುಡು ಗುದ್ದುದು ಪಾಲದ ಕೆತ್ತೆಯನ್ನು ಕೆತ್ತದು ಕನತದು ಅವೇನು ಶೋಕುಡು ಗುದ್ದುದು ಐತ ರಸಕ್ಕೆ ಕೊದ್ದಿನ ಬೊಲ್ಕಲ್ದ ಕೆಂಡದ ನೆಸಲನ್ನು ಪಾಡ್ದು ಅವೇನು ಕಷಾಯ ಆದು ಸರ್ಪ. ಪಾಲದ ಕೆತ್ತದ ಕಷಾಯ ಒಂದು ಉಷ್ಣಗೆ ಐಕ್ ತಂಪು ಆವರ ಮೆತ್ತದ ಗಂಜಿನ ತಿನ್ಪ. ಇನಿತ ದಿನಟ್ಟು ಪಾಲದ ಕೆತ್ತದ ಕಷಾಯ ಪರ್ಯಡ ವರ್ಷ ಇಡೀ ವಾಸೀಕ್ ಸಂಕಟಲ ಬರ್ಪುಜಿಗೆ. ಇನಿತ ಒಂಜಿ ಎಲ್ಲಿಯ ವೀಡಿಯೋ ನಿಗ್ಲೆ ಇಷ್ಟ ಅಂಡ ಲೈಕ್ ಮಲ್ತ್ಲೆ ಕಮೆಂಟ್ ಮಲ್ತ್ಲೆ ಅಂಚನೆ ಶೇರ್ಲ ಮಲ್ತ್ಲೆ ಏರ್ ಪೂರ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗ್ತಾರೆ ಅದು ಸಬ್ಸ್ಕ್ರೈಬ್ ಮಾಡ್ತದೆ ಬೆಲ್ ಐಕಾನ್ ಆಲ್ ಒಂದು ಕೊಡಲಿ. ಓಕೆ ನೆಕ್ಸ್ಟ್ ವೀಡಿಯೋ ದಿಕ್ಕುವೆ ಅದ ಮುಟ್ಟ ಟೇಕ್ ಕೇರ್ ಬೈ ಬಾಯ್.